ಸೆಂಚೆಲ್ಲರ್ ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಗೋಧಿದ ಒಂಜಿ ಪಾಯಸ ನೆಕ್ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್. ಬೆಲ್ಲ ಒಂತೆ, ಒಂಜಿ ಎಳ್ಯ ತಾರ ಇಡಿ, ಏಲಕ್ಕಿ ಬೊಕ್ಕ ದ್ರಾಕ್ಷೆಲ ಪರಂಟ್ಲ, ಕ್ಯಾಶು ಬೊಕ್ಕ ದ್ರಾಕ್ಷೆ ಬೊಕ್ಕ ಮಲ ಮಲ ಸಜ್ಜಿಗೆ ಇತ್ತೆ ತಾರ ಇದು ನಮ್ಮ ಮಿಕ್ಸಿ ಬಾಟ್ಗ. ಇತ್ತೆ ಒಂಜಿ ತೋಪು ದಿಕ್ಕ ಎಣ್ಣೆನ ಇದನ್ನ ತುಪ್ಪ ಮೀ ಬರೋಡು ಯಾನು ಎಂತ ಎಣ್ಣೆ ಬಕ್ಕನ್ ಚೂರು ತುಪ್ಪ ಬಾರ್ದೆ ಗ್ಯಾಸ್ ಕೊಟ್ಟಾಗ ಬೆಚ್ಚ ಬೊಕ್ಕ ಕ್ಯಾಶು ಪೂರ ಪಾಡ್ರೆಂಡು ಇತ್ತೆ ಕ್ಯಾಶು ಬೊಕ್ಕ ಕ್ಯಾಶು ಎಲ್ಲ ಒಂದು ದ್ರಾಕ್ಷಿ ಎಲ್ಲ ಪಾಡ್ಗ ಫ್ರೈ ಆಣಿತ್ತೆ ಬೆಪ್ಪುಗ ತವೆ ತೋಪುಗು ಸಜ್ಜಿಗೆ ಎಲ್ಲ ಪಾಡ್ಗ ಇತ್ತೆ ಅಂತ ನೀರೆಲ್ಲ ಪಾಡ್ಬೇಕು. ಗೋಧಿ ಬೇಯೋಡು ಸರಿ ಮಿಕ್ಸ್ ಮಾಡ್ಬೋದ. ಮುಚ್ಚಳ ಮುಚ್ಚಿಗ ಇತ್ತೆ ಮುಚ್ಚಳ ಬೆಪ್ಪುಗ ಮತ್ತೆ ಈ ಟೈಮ್ಡು ಬೆಲ್ಲ ಪಾಡ್ಗ. ಬೆಲ್ಲ ಮುಚ್ಚಳ ಮುಚ್ಚಬೇಕು. ಮತ್ತೆ ತಾರೆದ ಬೇರೆ ಕಡೆ ಈಗ ಮಿಕ್ಸಿ ತರಕ ನೀರ್ಲೈತೆ ಪಾಡ್ಗ. ಮುಚ್ಚಳ ಮುಚ್ಚಿಗೆತ್ತೆ ಮತ್ತೆ 5 ನಿಮಿಷ ಕುದ್ದಿಯಾಡು ಇತ್ತೆ ಆಯ್ತು. ಮುಚ್ಚಳ ತೆಪ್ಪುಗ ಕ್ಯಾಶ್ ಎಲ್ಲ ಬೊಕ್ಕ ದ್ರಾಕ್ಷಿ ಎಲ್ಲ ಪಾಡ್ದು ಏಲಕ್ಕಿ ಪುಡಿ ಮಂತಿಲ್ಲ ಪಾಡ್ದು ಇತ್ತೆ ರೆಡಿ ಆಂಡ್ ಗೋಧಿದ ಪಾಯಸ. ಓಕೆ ಫ್ರೆಂಡ್ಸ್, ನೆಟ್ಟೆ ಅಂತ ಚಿಪ್ಪವೈತೆ. ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ಒಂಜಿ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.